ಗುತ್ತುಗೊಂಜಿ ಗುರ್ಕಾರೆ, ಬೂಡುಗೊಂಜಿ ಅರಸೆ, ರಾಜ್ಯೊಗೊಂಜಿ ರಾಜೆ ಮೊಕುಲು ಸರಿಯಾಯಿನ ಪೊರ್ತುಗು ಸರಿಯಾದ್ ಗೆತೊನುನ ತೀರ್ಮಾನೊಲು ಗುತ್ತು, ಬೂಡು, ರಾಜ್ಯದ ಜನಮಂದೆಲೆನ ಬದ್ಕ್ ಬಂಗದ ಮರ್ಗಿಲ್ರ್ದ್ ಬಂಗಾರ್ದ ಮರ್ಗಿಲ್ಗ್ ತಿರ್ಗ್ದ್ ಉಂತೆರೆ ಸಾಧ್ಯ. ರಡ್ಡ್ ಸಾರತ್ತ ಪದ್ನಾಲೆ ವರ್ಷೊಡು ನಮ್ಮ ಭಾರತ ದೇಶಗ್ ಪೊಸ ದೇಕಿನ್ ಕೊರ್ರೆ ಬತ್ತಿಂಚಿನ ನಮ್ಮ ಪೆರ್ಮೆದ ಪ್ರಧಾನಿ ಶ್ರೀ ನರೇಂದ್ರ ದಾಮೋದರ ದಾಸ್ ಮೋದಿ ಮೇರ್ ಭರತ ಸಾಮ್ರಾಟೆ ಆಯಿನೆರ್ದ್ ಬೊಕ್ಕ ದೆತೊಂದಿನ ಪ್ರತಿಯೊಂಜಿ ತೀರ್ಮಾನಲ ನಮ್ಮ ದೇಶದ ಜನಮಂದೆ ಏಳು ಕಡಲ ಅಪದಮೆಯಿತ ರಾಜ್ಯೊಡುಲ ತರೆದೆರ್ತ್ ಯಾನ್ ಭಾರತದಯೆ ಪನ್ಪಿನ ಪಾತೆರನ್ ಪನ್ಪಾದಿನಿ ಪಂಡ ಅವು ಸುಳ್ಳಾವಂದ್. ಕರಿನ ಆಜೇಲ್ ವರ್ಷಡ್ ಮೋದಿಜಿ ಪ್ರತಿಕ್ಷಣಲ ಈ ನಮ್ಮ ಪುಣ್ಯ ಮಣ್ಣ್ ಗ್ ಬೋಡಾದ್ ಕಣ್ಣ ಸೀಮೆ ಮುಚ್ಚಂದೆ ಬೆನೊಂದು ಬೈದಿನ, ಬೆನೊಂದುಪ್ಪುನ ಒಂಜಿ ಅಸಾಧಾರಣ ವ್ಯಕ್ತಿ. ಇನಿಕ್ಕಾನಗ ಒಂಜಿ ಕಡೆಟ್ ಪುಟ್ಟುದು ಇಡೀ ಲೋಕೊಡೊರ್ಮೆ ಪಸರೊಂದು ಜನಮಾನಿನ ಜೀವೊನು ಬಲಿ ದೆತೊನೊಂದು ರಾವು ಕಟ್ಟೊಂದು ಮರ್ದ್ ಮೂಲಿಗೆಗ್ ಬಗ್ಗಂದೆ ಇನಿ ಲೋಕೊಗೇ ಮಲ್ಲನ್ನೆ ಪನ್ಪಿ ಪುಗಾರ್ತೆ ಪಡೆಯಿನ ಅಮೇರಿಕೊನೇ ಅಡ್ಡ ಜೆಪುಡಾದ್ ಅವ್ವೇತೋ ದೇಶೊಲೆಡ್ ಸಾರ ಸಾರ ಜೀವೊನು ಪುನ ಮಲ್ತ್ ಮಣ್ಣುದಡಿಕ್ ಪಾಡಾಯಿನ ಅಪಕೀರ್ತಿ ಪಡೆಯಿನ ಕೊರೋನ ಪನ್ಪಿನ ಮಹಾಮಾರಿ ಸೀಕ್ ಇನಿ ನಮ್ಮ ಭಾರತೊಡು ಕೋಡೆ ಪುಟ್ಟಿನ ಬಾಲೆದಂಚ ಪರತೊಂದು ನಮ್ಮ ಪುಂಡಿದೊಲೈ ಉಂಡು ಪಂದಾಂಡ ಉಂದೆಕ್ ಕಾರಣ ನಮ್ಮ ಪೆರ್ಮೆದ ಪ್ರಧಾನಿ ಮೋದೀಜಿ ದೆತೊಂದಿನ ಕಾಲದ ತೀರ್ಮಾನ. ದೇಶೊಡು ಪನವು ಸ್ಥಿತಿ ಪಾತಾಳ ಮುಟ್ಟುಂಡಲ ಎನ್ನ ದೇಶದ ಜನಮಂದೆನ ಜೀವ ಎಂಕ್ ಮಲ್ಲೆ ಪನ್ಪಿನ ತೀರ್ಮಾನ ಮಲ್ತೊಂದು ದೇಶದ, ರಾಜ್ಯದ ಗಡುಕ್ಲೆನ್ ಮುಚ್ಚಾದ್ ಜನಮಾನಿನ ಜೀವ ಒರಿಪೆರೆ ಇರ್ಲ್ ಪಗೆಲ್ ಪೊರ್ಂಬೊಂದಿಪ್ಪುನ ನಮ್ಮ ಪ್ರಧಾನಿ ಮೋದಿಜಿ ನಮಕಿನಿ ದೈವ ದೇವೆರೆನ ಅಂಶೊಡು ತೋಜೊಂದುಲ್ಲೆರ್. ನಮ್ಮ ದೇಶದ ಒಟ್ಟಿಗೆ ಪರದೇಶೊಲೆಗ್ಲಾ ಮರ್ದ್ ಮೂಲಿಗೆನ್ ಕಡಪುಡ್ದು ಕೊರ್ದು ಲೋಕೊಗೇ ಸಂಜೀವಿನಿ ಕೊರ್ತಿನ ಹನುಮಂತ ದೇವೆರಾತೆರ್. ಇನಿ ಲೋಕೊಡು ಮಾತಾ ದೇಶದ ದಿಟ್ಟಿಡ್ ನಮ್ಮ ಭಾರತ ಒಂಜಿ ಮುಟ್ಟು ಮಿತ್ತ್ ಉಂತುದುಂಡು ಪಂದಾಂಡ ಉಂದೆಕ್ ಕಾರಣ ನಮ್ಮ ಪೆರ್ಮೆದ ಮೋದೀಜಿ. ಮೇರ್ ಮಲ್ಪುನ ಈ ಸೇವೆನ್ ನಮ ಒವ್ವೇ ರಾಜಕೀಯ ಮಲ್ಪಂದೆ ನಂಜಿ ಮಚ್ಚರೊನು ಬರಿಕ್ ದೀದ್ ಅಪ್ಪೆ ಭಾರತಿನ ಜೋಕುಲು ನಮ ಮಾತೆರ್ಲ ಒಟ್ಟುಗಾದ್ ಸಾರ ಸಾರ ಸೊಲ್ಮೆ ಸಂದಾದ್ ಬೆರಿಸಕಾಯ ಕೊರೊಡು. ಅಂಚೆನೆ ನನ ದುಂಬಗುಲ ಅಪ್ಪೆ ಭಾರತಿನ ಸಾಮ್ರಾಜ್ಯೊಗು ಈ ನರೇಂದ್ರನೇ ಸಾಮ್ರಾಜ್ಞೆ ಆವಡ್ ಈ ಕೊರೋನ ಪನ್ಪಿನ ಮಹಾಮಾರಿ ಸೀಕ್ ಲೋಕೊರ್ದು ಬೇಗನೆ ಅಗತ್ ಪೋವಡ್ ನಮ್ಮ ಪಿರಾಕ್ದ ಸತ್ಯ ಧರ್ಮದ ಭಾರತ ಕುಡ ಈ ನರೇಂದ್ರ ಮೋದೀಜಿನ ಆಡಳಿತೊಡು ದುಂಬುದ ದೇಕಿನ್ ಪಡೆದ್ ಲೋಕೊಗೇ ಗುರ್ಕಾರೆ ಆಪಿನ ಪುಣ್ಯಕಾಲ ಆಯಿನಾತ್ ಬೇಗ ಬರಡ್ ಪನ್ಪಿನ ಒಟ್ಟಿಗೆ ಇರ್ಲ್ ಪಗೆಲ್ ಕಣ್ಣ ಸೀಮೆ ಮುಚ್ಚಂದೆ ದೇಶ, ದೇಶದ ಜನಮಂದೆಗ್ ಬೆನ್ನಿ ಬೆನ್ಪಿನ ಶ್ರೀ ನರೇಂದ್ರ ದಾಮೋದರ ದಾಸ್ ಮೋದಿ ಮೆರೆಗ್ ಆರೋಗ್ಯ ಭಾಗ್ಯೊನು ನಮ್ಮ ತುಳುವ ಮಣ್ಣ್ ದ ದೈವ ದೇವೆರ್ ಒದಗಾದ್ ಕೊರಡ್ ಪಂದ್ ನಮ ಪತ್ತಪ್ಪೆ ಜೋಕುಲು ಪತ್ತ್ ಬಿರೆಲ್ ಒಂಜಿ ಮಲ್ತ್ ಕೈ ಗೋಡ್ಯಾದ್ ಬೆರಿ ಬಗ್ಗಾದ್ ತರೆ ತಗ್ಗಾದ್ ಭಕ್ತಿಡ್ ಅರಿಕೆ ಮಲ್ತೊನುಗ. ಸ್ವರ ಬೊಕ್ಕ ಸಾಹಿತ್ಯ ಕಿಶೋರ್ ಎಕ್ಕಾರ್.